ಅಲ್ಪ ಒಂಜಿ ಚದ್ರದ ಚೌಕದ ಕಲ್ಲುಡು ಒಂಜಿಗಿಂಡ ನೀರ್ದಿಲ್ಲ ಒಂಜಿ ಪೊಂಡಿ ಪೂಪಾಡೊಂದು ಬಲಬ ಸಮಯೊಡಿ ಎಂಕ್ ಬೋಡಾ ಪುಂಚಿತ್ರ ಈ ಮನ್ನಡು ಏರು ಕೊಡಿ ಒಯ್ಪು ಬಂಡಿ ಮಲ್ಪ ಬಂದು ತೀರ್ಮಾನ ಆ ಕಾಲುಡಿ ಅನುಕರಿಯೇ ನರಂಗೆದನ ಜತ್ತದಲಕ್ಕೆ ಒಂಜಿ ಚದ್ರದ ಚೌಕಲ್ಲು ಚೌಕದ ಕಲ್ಲು ತೊಯ್ಯೆ ಒಂಜರ್ ಸಾನದ ಮನ್ನಡು ಒಂಜರೆ ಸಾರದ ಮುದ್ದಿಂಡ ಕಲ್ಲನ್ನು ಪಾಡಿ ಕಂಡದ ಕಡಿ ನೀರು ಕಟ್ಟರ ಬೈದಿ ಚಿತ್ರ ಬಿಕ್ಕುರ್ ಶಕ್ತಿ ಬಾಲು ತುಯ್ಯರಿಯೇ ಉನ್ನವಾ ಭೂತ ಮನ್ಪಿಲಕ ತೀರ್ಮಾನ ಮಲ್ತಿರ ಕಡೆಗಾರದ ದಂಟಿಯರು ಕೊಡಿಕಾರ್ದು ಚಿಲ್ಲಿಯೇರು ಬಿಕ್ಕುರು ಶೆಟ್ಟಿ ಬಾಲಿಯನ್ನ ಛತ್ರದ ಚೌಕದ ಕಲ್ಲುನು ಸೊರಬಿದ ಕರಿಯಾಡ್ಕೊಂಡು ಮಾಡಿಯರು ಆ ಪೊರ್ತಡಿ ಯಾನು ಬಿಕ್ಕುರು ಶೆಟ್ಟಿ ಬಾಲಿಗೆ ದಡಿ ಮುಟ್ಟದ ದರ್ಶನ ಬೈದೆ ಯಾನು ದರ್ಶನ ಬೈದಿರಿ ಮಾತ್ರ ಈ ರಾಜ್ಯೋಡಂಜಿ ದರ್ಪಣೊಂದಾಂಡ ಎಂಗ್ ಒಂಜರ್ ಸಾನದ ಮನ್ನಡು ನನ್ನ ಸತ್ಯನಾಥೆ ಬಂಪು ಚಿತ್ರ ಪುದಾರಿಯನ್ನ ಒಕ್ಕೆತ್ತಿರುವ ವಂಶನೆಯನ್ನ ದರ್ಶನ ಜೀವನ ಬೈದಿನ ದೈವ ಬಿಕ್ಕುರು ಶೆಟ್ಟಿ ಬಾಲ ಕುಟುಂಬ ಎಂಕು ಬೋರ್ಡ್ ಬಂದ ತೀರ್ಮಾನ ಮಲ್ತೊಂದ್ಯಾನ ಮುಕ್ಕಾಲಿ ಮನೆತನ ಬಂಪಿಗೆ ತೀರ್ಮಾನ ಸೊರಬಿದ ಕರಿಯಾಗ ಬಾಡಿ ಚಿತ್ರ ಕಲ್ಲಿಯೇ ಜತ್ತದ ಬತ್ತು ನತ್ಲಾರ ಕರಿಯಾಗ ಹತ್ಲಾರ ಕರಿಯಾಗದನ ಹಬ್ಬ ಬೈದದಿಂದ ಕೊಯ್ಯೋಲು ಬೆಜ್ಜರೆ ಬತ್ತುಲು ಕೊಯ್ಯೋಲು ಬೆಜ್ಜರೆ ಬತ್ತಿ ದಾನ ಅಶೋಕ್ ಪೂಜಾರಿ ಅಂತ ದುಂಪಾತಿರ್ಗ ನಮ್ಮಂತೆ ಖಂಡಿತ ನಾಯಕರ. ಜ್ಞಾನ ಎಲ್ಲೆ ಮುಟ್ಟ ಆಪುಂಚಿತ್ರ ನಾನ್ಯಾರ್ದ ಮಣ್ಣು ಬಂಪುಚಿತ್ರ ಪವಿತ್ರ ವಾಂಚಿತ್ರ ಮಣ್ಣು ನಾಗನಡೆ ಸರ್ಪ ಮಣ್ಣೆ ನಿನ್ನೆತ್ತಿ ಸ್ಥಳ ತೂಪೋಜಿದ್ರ ತೋರಿಕೆಗ ಬೀರ್ ಪೋತಿನ ಚಿತ್ರ ಗುಡ್ಡೆಡು ಪೊತ್ತು ಪೋತಿನ ಚಿತ್ರ ಕುತ್ತಿದಲಕ್ಕೆ ಯಾನ್ ಇತ್ತೆಡಲ ನಂಬಿನಾಯಗ ಒಂಜಿ ಯಾನ ಭಾರೀ ಮಲ್ಲ ಒಂಜಿ ಸತ್ಯ ಯಾನ್ ನಂಬಿಕೆ ಬೋಡಿಯನ್ನ ಮಿತ್ತು ಯಾರಗ ಯಾನು ವರ್ವಾರ ನಿಕಲೆಗ ಪಾಡಿನ ಚಿತ್ರ ಕೊಂತಾಲ ದುಂಪೋಡು ಪಂಡೆ ದೈವನ ಈ ದೇವರ ಕೇನು ಒಂಚಿತ್ರ ಪುರ್ತುಡು ತಿರುಪತಿ ತಿಮ್ಮಪ್ಪೆ ಧರ್ಮಸ್ಥರುಡು ಅನ್ನಪ್ಪೆ ಕಾಶಿಡು ಕಾಲಭೈರವಯ್ಯನ್ ದಾನೆ ಸತ್ಯೊಡುತ್ತಂದಾನ ಸತ್ಯನಾತಿ ಧರ್ಮೊಡಿತ್ತಾರ ಧರ್ಮತ್ತಿನೇ ಜಾರೋಡ್ದು ಬತ್ತಿ ಇಂಚಿತ್ತನ ಜಾರಂದೇ ಯಾನು ಆ ಪುರ್ತುಡು ಸಿದ್ಧಮಾಗನ ನಾನು ಬಿರಬಡಿಯ ಜಾರದ ಮನ್ನಗ ಬತ್ತೆ ಚದ್ರದ ಚೌಕದ ಕಲ್ಲುನು ಹಬ್ಬು ಬೈದೇದಿನ ಫಲಯೇ.